పాలే పంచి నిలికి తెలిపులే బల తల్లి పాలే బూర్దు బూర్దు తెలిపులే బల తల్లి పాలే తెల్త తెల్త బోరులే బల తల్లి పాలే పంజార తెలిపులే బల తల్లి పాలే లెట్ మీ టెల్ వన్ జీ స్టోరీ వాట్రా సీమన్ ಎದುರೇ ನಾ ಊರುಡೊಂಜಿ ಅಜ್ಜಿ ಇತ್ತರಿಯೇ ಆ ಅಜ್ಜಿಗು ಬೋರಿಂಗ್ ಬಾಯ್ ಫ್ರೆಂಡ್ ಇತ್ತರಿಯೇ ತಿಳಿಪೋಡು ಪಂದ್ ಬಾರಿ ಆಸೆಡ್ ತರಿಯೇ ಆತನ ಗಾಬಲ ತಲಿ ಪಾಲೆ ತುಯರಿಯೇ ಅಯ್ಯಯ್ಯೋ ಹೌದಾ ಅಜ್ಜಿ ಕ್ಲೈಮ್ಯಾಕ್ಸ್ ವಾಟ್ ಅಯ್ಯೋ ಬೂರ್ದು ಬೂರ್ದು ತಿಳಿತದ ಕೂಲಿರಟ್ಟಂಡಿ ಬಲ ತಲಿ ಪಾಲೆ ಪಪಾ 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 ಬಲ ತಲಿ ಪಾಲೆ ನೋ ಮರ್ಯಾದೆ ಓನ್ಲಿ ಬಲ ತಲಿ ಪಾಲೆ ವಾಟ್ ಕಾಮಿಡಿ ಶಾಸ್ತ್ರಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನದ ಸಂಚಾಲಕ್ಕೆ ವಿಜಯನಾಥ ವಿಠಲ್ ಶೆಟ್ರು ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ ಬರ್ಪಿನ ಪೋಗಾಡ್ತದ ನಮ್ಮ ಟಿವಿದ ಒಟ್ಟು ಸೇರೊಂದು ಉಂಡು ಮಲ್ತಿ ಚಿತ್ತನೆ ಲೇಸೆ ಬಲೆ ತೆಲಿಪಾಲೆ ಕುಸಾಲ್ದ ಪಂತಗು ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತಿನ ಕೇನ್ ಪ್ರಾಪರ್ಟೀಸ್ ಉಡುಪಿ ಅಂಚತ್ರ ಕೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾಲೆ ಕುಸಾಲ್ದ ಪಂತಡು ಒತ್ತು ಸಹಕಾರ ಉಂಡು ಸ್ಪಾಸ್ ಲಕ್ಸುರಿ ವಿಲ್ಲ ಕೂಡ್ಲ ಬೆಂಟದ ನಡುಟು ಪುಚ್ಚಿತಿನ ಶಕ್ತಿನಗರದ ಸ್ಪಾಸ್ ಲಕ್ಸುರಿ ವಿಲ್ಲ ಅಂಚನೆ ಯೂನಿಟಿ ಹೆಲ್ತ್ ಕಾಂಪ್ಲೆಕ್ಸ್ ಮಲ್ಟಿ ಸ್ಪೆಷಾಲಿಟಿ ಆಸ್ಪತ್ರೆ ಪಂಪಿನ ಪೂಗಾಡ್ತದೆ ಯೂನಿಟಿ ಹೆಲ್ತ್ ಕಾಂಪ್ಲೆಕ್ಸ್ ಅಂಚನೆ ಒತ್ತು ಸಹಕಾರ ಶಶಿ ಸೋಪ್ ಶಶಿ ಇದ್ದಲ್ಲಿ ಕೊಳೆಯ ಮಾತಲ್ಲಿ ಅಂಚನೆ BA ಪ್ಲೈವುಡ್ ತುಂಬೆ ಮಕ್ಕಳ ಮಾತೆರೆಗಳು ಸ್ವಲ್ಪ ಸಂದಾದ ಇನಿತ್ತ ಈ ಕುಸಲ್ದ ಹೇಗೆ ಮಾತೆರೆಲ್ಲ ಮೋಕೆದ ಊಡಲ್ಡ ಆರ್ತಿ ಪಿರ್ತಿದ ಅರಣಿಗಡಿ ಎದುಕೊಂಡೊಂದಲ್ಲ ಬಂದಿಲ್ಲ ಇನಿತ್ತ ಈ ಒಂದು ಕುಸಲ್ದ ಎಗ್ಗೆಡು ನಿಕಲ ಕೈತಲ್ ಬರ್ರೆವಲೇರು ಅಕುಲು ಏರು ನೆನ್ ಬಕ್ಕ ಅನ್ಪೆ ಅಕುಲು ದಾದ ಮಲ್ಪಾರೆ ಉಲ್ಲೇರು ಪಂಡ ಕಂಡನೆ ಬೊಡೆದಿನ ನ್ಯಾಯ ಉಯ್ತಿನವೇ ದುಂಬುಡೆಂಚಿನ ಪಂಡ ಇಲ್ಲದ ಆ ಒಂದು ಕೋಣದೊಲೆ ತೀರ್ಮಾನ ಹೊಂದಿತ್ತೇನೆ ಆಂಡ ಇತ್ತೆ ಕಾಲ ಬದಲಾತೇನೆ ಎಂಕಲ್ನ ಮಾಧ್ಯಮವ್ರದ ಹತ್ರ ಇನಿ ಕಂಡನೆ ಬೊಡೆದಿನ ನ್ಯಾಯ ಮಾಧ್ಯಮದ ಕಟ್ಟೆಡು ದಿನ ಕಟ್ಲೆ ವಾರ ಕಟ್ಲೆ ಒಯ್ಪುನೆಲ್ಲ ನಮ್ಮ ತೂಪ ಅಂಚಿತ್ತಿನ ಒಂಜಿ ವಿಚಾರನು ಪತೊಂದು ಕುಡೊಂಜಿ ವಿಚಾರ ಪನ್ಪೇರು ಕಡಲ್ದ ಸಿರೆ ಅಂಚನೆ ಪೋಯಿನ ಪೊರ್ತು ಕುಡರ ಪಿರಬರ್ಪುಜಿ ಅಂಚನೆ ಪೋಯಿನ ಜೀವಲ ಪಿರಬರ್ಪುಜಿ ಜೀವಡಪ್ಪುನಗ ನಮ್ಮ ಒಂದು ನರಮನ್ಯನ ಪೊರ್ಲುಡ್ತು ಓಡು ದೇಮಂಡ ಸೈತ ಎಡಕುಲು ಪಿರಬರ್ಪುಜೇರು ಪನ್ಪಿನ ವಿಚಾರ ದುಂಬುದಿ ಒಂದು ಬರೊಂದುಲೇರೆ ಉಮೇಶ್ ಮಿಜಾರು ಯಾರೇ ಚೋಟು ಮಿಜಾರ ಪಕ್ಕ ಕೋಟೆ ಬೇಕು ಫೈನಲ್ಗೆ ಸೆಲೆಕ್ಟೆಡ್ ಒಂಜಿ 10 ಟೀಮು ಅದನ್ನು ಸೆಲೆಕ್ಟ್ ಮಾಡಿದ್ದೀರಿ ಮಾತೆಲ್ಲ ಪ್ರತಿಭಾವಂತರು ಪ್ರತಿಯೊರಿಲ್ಲ ಪ್ರತಿಭಾವಂತರು ಎಡ್ಡೆ ಪ್ರತಿಭೆ ಉಂಟಾಗಲಿ ಅಕ್ಲ ಆಶೀರ್ವಾದ ಅಕ್ಲಿಗೆ ಏಪಲ ಹೋಡು ಅಕ್ಲೊಟ್ಟಿಗೆ ಎಂಕ್ಲಿಗೆಲ್ಲ ಹೋಡು ಮಾತೆಲ್ಲ ಪ್ರಯತ್ನ ಮಾಡ್ಕೊಂಡಿದ್ದೀರಿ ಎಂಕುಲ್ಲ ಪ್ರಯತ್ನ ಮಾಡ್ಕೊಂಡಿಲ್ಲ ಎಂಕ್ಲ ಆಶೀರ್ವಾದ ಎತ್ತಂದಂಡ ತೂಕ ಒಂಜಿ ಉಂಟು ಫೈನಲ್ಗೆ ರೆಡಿ ಆವಡೊಂದು ಬಣ್ಣಗ ಚೂರು ಮಂಡಿ వచ్చాము ಫೈನಲ್ಗೆ ಆತು ಸುಲಭ ರೆಡಿ ಆರೇಜ್ ರೇಪನ ಬಂಗಂಡು ಬಾರಿಗೆ ಆತು ಸುಲಭ ಮಾತಿರಲ್ಲ ಸಟ್ಟ ಹಾಕೇರಿ ನಮ್ಮಲ್ಲ ಬಂಗವರಡೊಂದು ಬಂತೆ ಮಕ್ಕಳ ರೆಡಿ ಓಕೆ ಅಂತ ಬಂತೇರಿ ಒಂದು ಲೆವೆಲ್ಗೆ ಮಲ್ಪೋಡೊಂದಿಲ್ಲ ಬಂದುಲೇ ನಿಖಲ್ನ ಸಪೋರ್ಟ್ ಬೋರ್ಡು ಮಾತೇರ್ನಲ್ಲ ಒಂಜಿ ಈತ್ನೆಟ ಕೊರಂದಿನ ಒಂಜಿ ಸ್ಪೆಷಲ್ ಕೊರಡು ಬಂದುಲ್ಲ ನಿಕ್ಲೇನ ಆಶೀರ್ವಾದ ಶುಭ ಹಾರೈಕೆ ಎಂಕ್ಲ ಮಿತ್ತಿಪ್ಪ ನಾನು ಯಾನು ಏರೇನು ಕಂಡ ನಿಂದು ನಾಡುಡಪ್ಪ ಅಯ್ಯೋ ದೇವರೇ ನನಗೆ ಅಮ್ಮೆರಿಂದ ಏರೆಲ್ಲೆಪ್ಪುಲಪ್ಪ ಅಯ್ಯೋ ದೇವರೇ ನಾನು ಯಾನಕ್ಕೆ ಏರೇನು ಅಮ್ಮೇರೇನು ನಾಡೊಂದು ಬರೋಡುಮೆ ಅಯ್ಯೋ ಕೋಡಾನು ಇನ್ನು 200 ರೂಪಾಯಿದ ಮಂಡೆಗೆ ಜಲ್ಲು ಬಾಡಿಯಲ್ಲ ಒಂದು ಕಲ್ಲರ್ ಬಾಡಿಯಲ್ಲೇ ನನಗೆ ಎಲ್ಲ ಮಂಡೆಗೆ ತೊಡಪ್ಪ ಅಯ್ಯೋ ಅಪ್ಪೆ போய் உனக்கு படா பண்ணி ಅಂದಂದೆ ಬಂಜಿದ ಪುರಿ ಸಾಯ್ತುಂಡು ಅಪ್ಪೆ ಸೀರೆನ್ ಚೇಂಜ್ ಮಾಡ್ಲೇವೆ ನಮಗೆ ಒಂದೇ ಕಲರ್ ಸೀರೆ ಒತ್ತಚ್ಚಿ ಬಿನ್ನೇರ್ ಮನೆ ಎಡ್ಡೆ ಹಾಪಿಜಿ ಏನಂತಾನೆ ತುವೇರೆ ಬರ್ಪಿನಂತೆ ಬಿನ್ನೇರು ಬಲಬೇರೆ ಪೋಯ್ಬೇವಲೈ ಬಲಬೇರೆ ಆತಿಗೆ ಮಾತಿರೆಗಳ ಎಂಕಲ್ನ ಸೊಲ್ಮೆಲು ವೀಕ್ಷಕರೇ ಒರಿತನ ಅತ್ ಕರಿತನ ಪಂಪಿನ ಕಾರ್ಯಕ್ರಮಕ್ಕೂ ನಿಕ್ಲೆಗೆ ಮೋಕೆಡ್ ಎದುಕೊಳ್ಳೊಂದಿಲ್ಲ ಬಂದಲೆ ಪ್ರತಿಯೊಂದು ಇಲ್ಲದ ಬಾಕಿಲು ಬೋದು ಅಲ್ತ ಜನಕುಲು ಒರಿದರ ಅತ್ ಕರಿದರ ಬಂಡದ ತೂಪ ಒರಿದಿನ ಎಂಕುಲು ಬೋಬುಜ ಕರಿದರ ಮಾತ್ರ ಪುನಃ ಮೂರ್ತಿನಿಲ್ಲಡೆ ಎಂಕುಲು ಬೋಪ ಪ್ರಿಯ ವೀಕ್ಷಕರೇ
ಜನಕುಲಲ್ಲ ನಂಗೆ ಮಸ್ತ್ ತಿಕ್ಕುವೇರಿ ವೀಕ್ಷಕರೇ ಆಂಡ ಪುನಕುಲ್ ತಿಕ್ಕುನು ಭಾರಿ ಕಮ್ಮಿ ಅಂತಿದ್ರೆ ಕಗತ್ತೆ ಒಂದು ಪಚಮಚ್ಚ ಪುನಃ ಮೂರ್ತೊಂದು ತೆರೆದು ಆ ಪುನಃ ಎತ್ತಿನಡೆ ಕೆಮರ ಬತ್ತೊಂದು ಬೈದ ಪ್ರಿಯ ವೀಕ್ಷಕರೇ ಏ ಪಲ್ದಲಕ್ಕನ ಏಕುಲೊಟ್ಟಿಗೆ ಸಾತುಗೊರ್ರೆ ಬೈದರೆ ಲ್ಯಾಪ್ಟಾಪ್ ದ ಜಂಬ್ಲಿಂಗೆ ಕ್ಯಾಮರಾಮನ್ ಮಾಲಿಂಗೆ ಯಾನ್ ನಿಖಿಲ್ನ ಕಾಲಿಂಗೆ ಅವು ನಿಖಿಲ್ನ ಸ್ತ್ರೀಲಿಂಗೆ ನೋ ಐ ಆಮ್ ದೀಪಿಕಾ ಮಲ್ಹೋತ್ರಾ. ದೀಪಿಕಾ ಮಲಮೂತ್ರ ದೀಪಿಕಾ ಮಲ್ಹೋತ್ರಾ. ಒಂದು ಆಮೇಲೆ ಬಾಯ್ತಿನ ದೀಪಿಕಾ ಮಲ್ಹೋತ್ರ ನಿನ್ನ ಪುದರೊಂದು ಚೇಂಜ್ ಮಾಡ್ಕೊಡು ಸಿಗಲ್ಲತ್ತ ಪ್ರಿಯ ವೀಕ್ಷಕರೇ ಈತ್ ಬರ್ತನಿಗಳು ಕಾತಂದು ಗುಲ್ದಾರತ್ತ ಏ ಪರ ಪುನಃ ತುಯ್ಜಿ ಬಡ್ದು ಪುನಃ ಗೇಟ್ ದಾಡಿ ಎಂಗಳು ಬತ್ತಾತನು ವೀಕ್ಷಕರೇ ನನ್ನ ಕೆಲವು ಪೊರ್ತರು ನಿಕ್ಲೆಗೆ ಲೈವ್ ಆದ ಪುನಃ ತೋರಿಸಬಹುದಿಲ್ಲ ಅಂಚಾದ ಇತ್ತೆ ಪುನಃ ಗೇಟ್ ದಲ್ಪ ಬತ್ತಾತನು ಲ್ಯಾಪ್ಟಾಪ್ ದಾಯ ಪಾಡ್ಬ ಮ್ಯೂಸಿಕ್ ಓಡೆ ದೇವರಂತೀರ ಬೋಪಿನ ನಮ್ಮ ಪುನಃ ತಡೆ ಬೋಪಿನಿ ಮರಲ ಟೈಟಲ್ ಪಾಡ್ಬೆ Punalakali, puna mi pali. Punalakali, puna mi pali. Punalakali, pa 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 pa. ಲೆಟ್ ಮಿ ಟೆಲ್ ಒಂಜಿ ಸ್ಟೋರಿ. ಒಟ್ರಾಸಿ ಒಟ್ರಾಸಿ ಈ ಒಂದು ಸ್ಟೋರಿಗೆ ಬಾರಿ ಮೇಲೆ ಅರ್ಥ ಉಂಟು ಪ್ರಿಯ ಬಂದಲೇ ನೀವು ಏ ಪಡ್ದಿಚ್ಚಿ ಪುನಃ ತೋಡು ಬಂದು ಏನು ಅಂತಾರತ್ತ ಈ ತರ ಪುನಃ ತಡೆ ಸೀದಾ ಓ ಮೈ ಗಾಡ್ ಪುನಃ ಮೂಲೆ ಉಂಟು ಅನ್ಬಿಲೀವಬಲ್ ಓ ದೇವರೇ ಪುನಃ ನಮಸ್ಕಾರ ಪುನಃ ಎಂಚ ತೀರ್ನಿ ದಾಗ್ ಓಡ ತೀರ್ನಿ ವಾ ಕರ್ಮೋಗು ತೀರ್ನಿ ಬಂಡದೆ ವೀಕ್ಷಕರ ಎದುರು ಬಾಯಿ ಬುಡ್ತು ಪುನಃ ಬಾಗಲೋಡು ಯಾನು ಪುನರ್ತಿ ಯಾನೊಂದು ಜನ ಏ ಮಲ್ಹೋತ್ರ ಒಂದು ಜನಯ ಬಾಬಾ ತೂನಾಗ ಜನತ್ತ 1 ಲಕ್ಷ ಅಲ್ಲ ತೋಜಿ ಅವೇ ಇಂತಿ ತುನಗಲಿ ಸೈತಿ ಲೆಕ್ಕ ತೋಜುಂಡು ನಾನ ಸೈತಿ ಬೊಕ್ಕೆ ಇಂಚ ತೋಜುಂಡು ನೇ ಈರು ಪುನಃ ಬುಡ್ದಿನ ಪದ ನಾಲ್ಕು ಬೋಲೆ ಪಲ್ಲಿ ಬೋಲೆ ಹಾಕಲಿ ಬೋಲೆ ಅಣ್ಣ ಯಾನು ಪುನತ ಮಗೆ ಅಲ್ಲ ಎಲ್ಲ ಅಮ್ಮೆ ಜೈದಿನಿ ವಾ ಪುನಃ ಸೈದಿನಿ ಒಂದು ಅಮ್ಮೆರ ಅನ್ನಿ ಓ ದೇವರೇ ಅಂದ ಜೈನ ಇಚ್ಚಿ ಮಾರ ಏ ಉಂಡೆ ಅಂಡಿಜಿಗೆ ಅಂದಿದ್ದೀನಿ ಒಬ್ಬ ಅನ್ನಿ ಜಿಕ್ಕನ ಅತ್ತೆ ನಾವು ತೂರಿ ಪ್ರಿಯ ವೀಕ್ಷಕರೇ ನಮ್ಮ ಈತ್ ಹೊರ್ತು ಏರೇನು ಪುನಃ ಏನದಾನ ಅವು ಪುನಃ 10 ವೀಕ್ಷಕರೇ ಪುನಃ ಮೂಲುಂಡು ವೀಕ್ಷಕರೇ ಪುನಃ ಮೂಲುಂಡು ಇನ್ನೊಂದು ಮಲ್ಲ ವಿಷಯ ತೆರೆದಿಂಜಿನ ಬತ್ತರು ಬಂದಾಗ ಪುನಃ ಕುಲ ಜೋಕುಲ ಪಡ್ದು ನಂಗೆ ಇದು ಗೊತ್ತಾಡು ಪುನಃ ಇವಾಗ ಆಯ್ನತ್ತೆ 5 ಮೇನಾರೆ ಮಗೆ ಪುನಃ ಆಯ್ನ ಏರ್ದು ಒಕ್ಕತ್ತು 5 ತುಂಬೆ ಮಗೆ ಆದಿತ್ತಾರ ಒಂಜಿ ಅಮ್ಮೆ ಒಂಜಿ ಮಗೆ ಗೊತ್ತಾಪಜಿ ಮೇಡಮ್ ಇದಾಗ ಜೋಕುಲಿಜ್ಜ ಇಚ್ಚಿ ಕಟ್ಟ ಮಲ್ಪೆ ಕೆಮರದ ಅರೆಗ್ ಜೋಕುಲು ಇಚ್ಚಿ ಅರೆಗ್ ಜೋಕುಲಾರ ಇಂಕಲ್ ಮಸ್ತ್ ಟ್ರೈ ಮಾಡ್ತಾ ಆಂಡಲ್ ಅರೆಗ್ ಜೋಕುಲ ಆಯ್ನಿ ಇಚ್ಚಿ ಹೌದಾನೆ ಪಂಡ ಅರೆಡೊಂಜಿ ಕೊರತಿದ್ದಿ ಹೌದಾನೆ ಕೊರತೆ ಮದ್ಮೆ ಅಂದಿಲ್ಲ ಅಂಗಜಾಂಡವನಿക്ക് മദ്മേ ആജിന്റെ ജോക്കുല അന്നവേ അരേക്കതാനെ ജോക്കുല ആജിന്റെ കേണുള്ളി മറಲು ಬಾತ್ಯಾರಣಿ ಅಥವಾ ಎಂಗೊಂದು ಬಾರಿ ಆಶ್ಚರ್ಯ ಉಂಟು ದುಷ್ಟ ಈ ನಿನ್ನ ಮರಲಿಲ್ಲ ಇಲ್ಲಿ ಬೇಡ ಅಂಚ ಪಂಡದ ಖಾಲಿ ಬಿಡ್ತು ಗೊತ್ತಾಯ್ತ ತಾನೆ ಎಂಕ ಕೋಡೆ ರಾತ್ರಿ ನಿದ್ರೇನೆ ಬೈಚಿಗೆ ಅವು ಈ ಟೈಮ್ ಕೂಡ ಅಂಚನೆಯ ಏರೆಗಳ ಅಂಚನೆ ಮಾತೆರೆಗಳ ನಿದ್ರೆ ಬರ್ಪನೆ ಇಜ್ಜಿ ಅತ್ತು ಯಾನ್ ಅಂಚರ ಪೊರೆಲ್ನು ಇಂಚರ ಪೊರೆಲ್ನು ಯಾಲ್ಲ ಅಂಚನೆ ಅಂಚರ ಪೊರೆಲ್ನು ಇಂಚರ ಪೊರೆಲ್ನು ಅದೇ ಆ ಬೇನೆ ಒಂಜಿ ಬೇತಿಲತೆ ಅಂದಪ್ಪ ಆ ಬೇನೆನೆ ಬೇತೆ ವಾ ಸಿಡಿಪುಣೆ ಸೆಡುಪುನು ಹಾ ಕುರಿ ಇದೆಲ್ಲ ಕುರಿಯವರ ತೋರಡಿ ವಾನ ನಿಕುಲಿ ಏರು ಎಂಕುಳು ಏರ್ ಗೊತ್ತು ನಬೆ ಏರು ಟಿವಿ 35 ತಗೊಳು ಟಿವಿ 35 ಓ ಟಿವಿದಾಗ್ಲ ಅನ್ನಂದು ನಮಸ್ಕಾರ ನಮಸ್ಕಾರ ಎಂಕುಳು ಒಲ್ಪ ಪುನೊಂಡ ಎಂಕುಳು ಅಲ್ಪ ರೆಡಿ ಇಲ್ಲ ಹಾ ಎಂಕಲು ಪುನನು ಪಡ್ತಿಲ್ ಪುನಃ ಪೋ ಪಟ್ಟತೀನಿ ಪೋ ಎಂಕುಳು ಪಾಠದ ಪಣಪಿನ ಹಾಕಲು ಇಂಚಿನ ಮತ್ತೆ ವ್ಯವಸ್ಥೆ ಮಾಡ್ದ ಹೆಂಗೆ ಗೊತ್ತು ನಮಗೆ ಅದೇ ಅವ ಮತ್ತೆ ಸೈಡ್ ಬಾರಿ ಮಲವಲ್ಲ ಆಲೋಚನೆ ಉಂಟು ನಿಂಗೆ ಎನ್ನ ಕೆಲವು ಪುನತ್ತ ಬಗ್ಗೆ ಎಂಕುಳು ಎಕ್ಸ್ಪೀರಿಯನ್ಸ್ ಅವಡು ಅವು ಉಂದ ಅವ್ರು ಪಡೆದು ಮಸ್ತ್ ಉಂಟು ನಂಗೆ ಏನೆಲ್ಲ ಕಾಲ್ ಬೈದ ಏನೆಲ್ಲ ಕಾಲ್ ಬೈದ ಆ ಇಜ್ಜಿ ಅಲ್ಲಿ ಸ್ಟುಡಿಯೋದ ಕಾಲ್ ಬರೋದು ನಾನು ಯಾರು ಸೈಲೆಂಟ್ ಇದ್ದೀನಿ ಅಪಗಂಡ ಒಂದು ಎಂಕ ಬರ್ಪಿನ ಕಾಲ್ ಹತ್ತಿ ಏನಲ್ಲ ಕೊಟ್ಟು ನಿನ್ನ ಅಪ್ಪೆನ ಮರನಾಥನ ಒಂದು ಸ್ಟುಡಿಯೋದ ಕಾಲ್ ಹಲೋ ದನೇನಾ ಒಂದು ನಿಮಿಷ ನಮ್ಮ ಓ ದೇವರೇ ಕ್ಯಾಮರಾ ದಯ ಪುನಃ ಸಹ ತೊಲಪೋದಲ್ಲನ ಲೈವ್ ಏರ ಫೋನ್ ಜೋ ಬಾಯ್ತು ಸರಿ ಪೂರ ರೆಡಿ ಮಾಡ್ತಾ ಲೈಟ್ ಬಾಯ್ ನಗಲು ಪೂರ ಪುನಃ ಜೂಮ್ ಮಾಡಿದ್ರೆ ಬಲೆ ಹಲೋ ಹಲೋ ಯಾನಿ
ಪಂಜಿ ಮುಗಿಯರು ಪರಿಮಳ ನಿಕ್ಲಿನ ಕಾರ್ಯಕ್ರಮ ಎಂಕ್ಲಿ ಮಸ್ತ್ ಖುಷಿ ಆತಂಡು ಅನ್ನಂದು ಇಚ್ಚಿನ ಕಾರ್ಯಕ್ರಮ ಏಪಲ ಆವಡು ಅಂದೆ ಮಸ್ತ್ ಖುಷಿ ಆಂಡು ಇರ್ನ ಅಭಿಪ್ರಾಯ ದಾದಾ ಬೆಸ್ಸಿ ಎಂಗ ನಾಚಿಗೆ ಆಪುನಿ ಮುರ ನೀನಿಕ್ಲು ಮೇರೆ ಇಂತ చెప్పదరత్తా ಬಾನಿ ಇಲ್ಲದಕ್ಲಿಗೆ ಮಾತೆರಗ್ಲಿ ಇಷ್ಟ ಆತಂಡು ಎಂಗ ಮಸ್ತ್ ಲೈಕ್ ಆತನಿ ಮದ್ದಿಮೆ ಅಂಡ ಮೇರೆನಿ ಲಕ್ಕಲೆ ಹಲೋ ಒಂದು ಪ್ರೋಗ್ರಾಮ್ ಒಂದು ಗೊತ್ತಾಂಡಿ ಲಕ್ಕಲೆ ಕರ್ಮ ಒಂದು ಪದುಮಲ್ಪನ ಚಾನಲ್ ಇದು ಕಾರ್ಯಕ್ರಮತ್ತೆ ಅವರ ಅರ್ನಮ್ಮೋಣತು ಲಕ್ಕಲೆ ಅಕ್ಕ ಒಂದು ಪೊದು ಮಲ್ಪನಕ್ಕ ಚಾನಲ್ ಹತ್ತಿ ಅವು ಜೈದಿನಿ ಈಡ್ತು ಇನ್ನ ಮದಿಮೆ ಅತ್ತು ಪುನಃ ಇರಾಗ ಚಾನಲ್ ಚೇಂಜ್ ಆತನಿ ದಿಲೇ ಬೋನು ನಾನಾ ಮೀನಿ ಫೋನ್ ಬಾತನ್ ಪಂಡ ಜಾಗ್ರತೆ ಗೊತ್ತಾಯ್ತ ಅವು ಮಾತ್ರ ತೂದಿಲ್ಲ ಬೇ ಈ ಪುರತ್ತ ಇಲ್ಲಾಡ ಎಂಜಿನ ಅಲ್ಪನು ಬೈ ಈ ಸಂಗತಿ ಎಂಜಿನ ನಿನ್ನ ಎಂಕೊಂಜಿ ಒಂಜಿ ಸಂಗತಿ ಗೊತ್ತಾಂಡು ಅತ್ತೆ ಪುನಃ ನಿನ್ನ ಅಮ್ಮೆರಗೆ ಮದ್ಮೆ ಆಯ್ತು ಎಂಚ ಬಿಟ್ಟ್ಯಾ ಮರ್ಯಾದೆ ಎಲ್ಲ ಅಪ್ಪೆ ಇರುವುಲ್ಲ ಲೆತಾರ್ಪೆ ಅಪ್ಪೆ ಒಳ್ಳೆರಾ ಲೆತ ಬಲ ಎಂಕು ತುಯರಂಡು ಪ್ರಿಯ ವೀಕ್ಷಕರೇ ನಮ್ಮ ಈತ್ ಪೂರ್ತು ನಮ್ಮ ಪುನಂತುಯ ನನೈತೆ ಬರ್ರೆ ಇರಲಿಲ್ಲ ಗೊತ್ತುಂಡಿ ಪುನತ್ತ ಯಜಮಾಂದಿ ಬರ್ರೆಲ್ಲೇರು ಪ್ರಿಯ ವೀಕ್ಷಕರೇ ನಮ್ಮ ಪುನತ್ತ ಯಜಮಾಂದಿರ ನಂಗೆ ಮಸ್ತ್ ವಿಷಯಗಳು ಕೇಳ್ರಂಡು ಪುನಃ ಎಲ್ಲಂಜಿ ಪುನಃ ನೆತ್ತಾನಿ ಒಂಜಿ ಬೂದಿ ಒಪ್ಪದಾನಿ ಎಂಜಿನ ಮಲ್ಪೇರು ಐದು ಪಕ್ಕ ಎಲ್ಲಂಜಿ ಉಲಾಯಿಲೆ ಪುನಾನಿ ಕುಂಡಿ ಮಲ್ಪೇರ ಅತ್ತ ನನ್ನ ಪತ್ರೋಡೆ ಮಲ್ಪೇರ ಎಂಚಿನ ಮಲ್ಪೇರು ನಂಗೆ ಕಾರ್ಯ ಕೇಳ್ರಂಡು ಆತ ತಂದೆ ಅವ್ರ ಪರ್ಫಾರ್ಮೆನ್ಸ್ ದಾದಂದು ಬಂದಾಗ ಆರು ಮೂಲ ಪುನಃ ಎದುರು ಎಂಚಿನ ಮಾತ್ರ ಮಲ್ಪೇರಂದು ನಮ್ಮ ಆ ಪುನಃ ಯಜಮಾಂದಿರ ಕೇಳ್ರಂಡು ಪ್ರಿಯ ವೀಕ್ಷಕರೇ ಪ್ರತಿ ಒಂಜಿ ಆನನ ಸಕ್ಸಸ್ ತಪ್ಪಿರೋರು ಒಂಜಿ ಪೊನ್ನುಲಲ್ ಅಮ ರೈಟ್ ಅಬ್ಸಲ್ಯೂಟ್ಲಿ ಪ್ರತಿ ಒಂದು ಜಾನನ ಸಕ್ಸಸ್ ತಪ್ಪಿರೋಡ್ಲ 6 ಬೋರ್ಡ್ ಸರಿಗಾಟ ಬಾಯ್ಬಾಟ ಮಾಲ್ತೊಂದು ಬರ್ರೆ ಸಣ್ಣ ಓಳು ಬೋರ್ಡ್ ಅವಳು ಮಾತ್ರ ಬಾಡಿ ಇನ್ನ ಕಟ್ ಮಾಲ್ ಬಾಂಬೆ ಮೇರ್ನ ಕುಟುಂಬದಕ್ಕೂ ಮಾತ್ರ ಬರ್ತೀರಾ ಇಂದಿ ಪೂ ಇತ್ತಿನ ಆ ಸೈಡಿಗೆ ಪಾಡ್ಲಿ ಇಂದಮ್ಮೆ ಆರ್ನ ಊದು ಬತ್ತಿದೆ ತೊಂಡ್ಬೆ ಒಂದು ಊದು ಬತ್ತಿಯೇ ಮೇಡಮ್ ಎಂಕುಲು ಇನ್ನ ಕುಟುಂಬ ದಾಖಲು ಅಂದಿ ಒಂದೊಂದೇ ಎಂಕುಲು ಮಾಧ್ಯಮ ದಾಖಲು ಓ ರೇಡಿಯೋ ಮುಂಚಿ ಹುಲಿ ಮುಂಚಿ ಎಂಕುಲು ಟಿವಿ ದಾಖಲು ಟಿವಿ 35 ದಾಖಲು ಓ ಈರ ಟಿವಿ ದಾರು ನಂದು ಈರ್ ಬತ್ತಿನ ಬಾರ್ಲಾಯ್ಕ ಆತಂಡು ಎಂಕ ಜೆಪ್ಪೆರೆತ್ತಂಡು ಏರೊಟ್ಟಿಗೆ ಉಲಾಡಿ ಜೆಪ್ಪೆರೆತ್ತನಿ ನನ್ನ ಈರ್ ಬತ್ತರತಿ ನನ್ನ ಈರಿಡ ಪಾತಿರಂದು ಕಷ್ಟ ಸುಖ ಪಾತಿರಂದು ಕುಲ್ಲುಲಿ ಭಾರಿ ಖುಷಿಯಾಣ ಮೇಡಮ್ ಭಾರಿ ಖುಷಿಯಾಣ ಈ ಒಂದು ಪುನಃ ನಡೆ ಈರು ಪುನಃ ತೇಜಮಾಂದಿ ಬರ್ತಾರೆ ಕೆಲವು ವೀಕ್ಷಕರೇ ಕೆಲವು ಮತ್ತು ವಿಷಯ ಪಂಡ್ರೆಂಡು ಮೇಡಮ್ ಏನ ಪುದಾರ್ ದಾತಿ ಎನ್ನೆ ಪುದರ್ ಸುಖನುಂಡೆ ಸುಮತ್ರ ಅಕ್ಕ ಒಂದು ಬೋರ್ಚಿ ಸುಖನುಂಡೆ ಗಂಡ ಒಂದು ಬೋರ್ಚಿ ನಮ್ಮೆ ಡೈರೆಕ್ಟ್ ಕೇಳುಂಡತ್ತ ಆರು ಪನ್ಯಕ್ಕೆ ತುಂಡತ್ತ ಕ್ಯಾಚ್ ಆಪುಣತ್ತ ಮೇಡಮ್ ಇರ್ನ ಕಂಡನಿ ಎಂಚ ತೀರ್ವೇರು ಆರು ವೈತದ ಕಟ್ಟದಿತ್ತೀರಿ ಬಾರಿ ಮಲ್ಲ ಬ್ಯಾಡ ವಿಷಯಕರೇ ಆರು ವೈತದ ಕಟ್ಟದಿತ್ತೇರು ಅಂಚ ದಮ್ಮು ಕಟ್ಟದು ತೀರ್ಬೋಯರು ಒಂಜಿ ವೇಳೆ ಲೂಸು ಮಿನಿ ಕಟ್ಟದು போயிரு ಆರು ನಂಗೆ ಕೋರಿದ್ವೇರು ನೀ ಓವಿ ಅವತ್ತಿ ಆರು ಐಪಿಎಲ್ ವೈತ್ ಕಟ್ಟದಿತ್ತೀರಿ ಬೆಟ್ಟು ಅಂಚಾರು ಬಲ್ಲಗೆ ತುಂಡಿರಿ ಪ್ರಿಯ ವೀಕ್ಷಕರೇ ನಮ್ಮ ರೀಟೇಕ್ ಪ್ರಿಯ ವೀಕ್ಷಕರೇ ಆರು IPL ಕಟ್ಟದಿತ್ತೇರು ವೈತ್ ಕಟ್ಟದಿತ್ತೇರು ಅಂಚ ಲಾಸ್ ಆಯ್ರು ಅಂಚ ಬಲ್ಲದೆ ತಂದು ತೀರ್ಬೋಯರು ಇಜ್ಜಿ ಐಟ್ ಒರಿದೇರು ಅವೆಲ್ಸ ಬಲ್ಲು ಕುಂಬು ಬಕ ತೀರ್ನಿಂಚ ಆರು ವಿಷದೆ ತುಂಡಿರಿ ನಮ್ಮ ಕೂಡ ರೀಟೇಕ್ ಪ್ರಿಯ ವೀಕ್ಷಕರೇ ಆರು ಬಲ್ದೆ ತಂದು ತೀರ್ಬೋಯರು ಅವು ಕಟ್ಟಾದ ವಿಷದೆ ತಂದು ತೀರ್ಬೋಯರು ಐಟ್ಲ ಒರಿದೇರು ಅವೆಂಚ ವಿಷ ಸೆಕೆಂಡ್ಸ್ ಎಂಚ ತೀರ್ಬೋಯ್ನಿ ನೀ ಹುಲ್ಲೆ ಕಾಂಡೆ ಬತ್ತೀರಿ ಎಂಕ ಪೆದಂ ಪಾತಿರಿ ಒಂಜಿಗೆ ಪೋಬುಡ್ನಿ ಕೊಟ್ಟ ಎಲೆ ಆವಡ ಕಡೆಕ್ಲ ತೀರ್ಬೋಯರತ್ತ ಅವು ಖುಷಿಯಾಯ್ನಿ ಮೇಡಮ್ ಒಂದು ವಿಷಯ ನಮ್ಮನ್ನಾಗ ಬಾರಿ ಮಲ್ಲ ಒಂಜಿ ಪುನಃ ಇಲ್ಲಿ ಇರ್ಬತ್ತೊಂದುದಾರು ಮೇಡಮ್ ಆರು ತೀರ್ಬೋಪಿನ ತುಂಬು ಅರೆಗೆ ದಾದ ಬೇಲೆ ಮಲ್ತು ತೀರ್ಬೇಕು ಅರೆಗೆ ದಾಲ ಸೀಕತ್ತು ದಾದೈತನು ಫೈಲ್ಸಿ ಎಂತ ವಿಷಯ ಫೈಲ್ ಮತ್ತೊಂದು ಅಂಚಿಚ್ಚಿ ಹೋಗಿತ್ತೇರು ಪಂಡಾರ ಆಫೀಸ್ ಬಾಯ್ ಆದಿತ್ತೇರು ಅವರಿಗೆ ಮೂಲೆವಾದಿ ಮೂಲವ್ಯಾಧಿ ಎಂಚ ಬತ್ತೀನಿ ಮೇಡಮ್ ಮೂಲವ್ಯಾಧಿ ಎಂಚ ಬತ್ತದು ಅರೆಗುಂಡತಿ 24 hours ಬ್ಯಾಕ್ ಕೆಲಸ ಪಂಡ ಆರು ಡ್ರೈವರ್ ಅತಿ ಆರು ಕುಲೋಂದಿ ಬೇಲೆ ಮಲ್ಪು ಮೇಡಮ್ ಬಾರಿ ಖುಷಿಯಾನ ಇನ್ನು ಬಲ್ದು ಸೀರೆನ ಪರ್ಮನೆಂಟ್ ಅತಿ ಹೊಲ್ತು ಮೇರ್ನ ಬೂದೆಪ್ಪದ ಮನದಾನಿ ಒಂದೇನ್ ಜಾರದು ಪ್ಯಾಂಟ್ ಮಾಡು ಜನ ಭಾರತ ಏರ ಪರಬುಲೆಗೊಂಡು ಕೂಡ ಪ್ಯಾಂಟ್ಗೆ ಪ್ರಿಯ ವೀಕ್ಷಕರೇ ತುಲೆ ಭಾರತ ನಾರಿ ನಿಜವಾಯಿನ ಭಾರತ ನಾರಿ ನಮ್ಮ ತೂಂಗುಲ್ಲ ಆರು ವಾ ಕಾಸ್ಟ್ಯೂಮ್ ಪಾಟೆಲ್ಲ ರೆಡಿ ಇಲ್ಲರು ಯು ಆರ್ ಗ್ರೇಟ್ ಮೇಡಮ್ ಗೊತ್ತಾಯ್ತು ನನ್ನ ತುಂಬದ ಜೀವನ ಎಂಚ ಮಾಡ್ಬಿಟ್ಟು ಆರು ತೀರ್ಬೋಯಿರತ್ತ
ನನ್ನ ದುಮ್ಮದ ಜೀವನ ದಾದೊಂದು ಪನ್ಪುನು ಮೇರೇನು ಉಲೆಯಲ್ಲಿ ಎತ್ತಿ ಸಾತಿಗೆ ಅರ್ಜೆಂಟ್ ಒಂಜಿ ಮದ್ಮೆ ಹೊಡ್ ಪನ್ಪುನು ಇಮೇನ್ ತಾಂಗ್ ಕೊಡತಿ ತಾಂಕೇರೆ ಎಡ್ಡೆ ಒಂಜಿ ಗಲಿಗೆದ ಕಜಿ ಪುಗು ಹೊಸ ಬಾಜನ ಅತೆ ಅವಡು ಬಡವದ ಹೊರ್ತುಗು ಉರ್ಪೆಲಂಡ ತಾನೆ ಬೊಲತ್ ಹೆಂಡ ತಾನೆ ಮೇಡಮ್ ಬಾರಿ ಎಡ್ಡೆ ವಿಷಯ ಮಲ್ದೊಂದುಲಾರು ಈರ್ನ ಉಲೈದ ಬಂಗೋಣ ಈರ್ ನಿಂಗದ ಎಂಗಡ ದಾಲ ಪರಂಪುಜಾರ ಮೇಡಮ್ ಎಂಕಿರೆ ತುನಗಡೆ ಗೊತ್ತಾಪುಂಡು ತುಲೆ ಎಂಕುಲು ಟಿವಿ ಚಾನಲ್ ದಾಕುಲು ದಾದ ಮಲ್ಪ ಗೊತ್ತುಂಡೆ ಎಂಕುಲು ಒಂಜಿ ಎಡ್ಡೆ ವಿಷಯ ತಜಪೊಂದುಲ್ಲ ಇನಿ ಈರ್ ಬಾರಿ ಬಂಗೋಡುಲಾರು ಇರ್ನ ಕಂಡನೆನ ಪುನಃ ಇನಿ ಕರ್ನಾಟಕದ ಏಲರಗೋಟ್ಟಿ ಬಾಳೆದಪ್ಪೆಲೆಗೆ ಅವು ಮಾತಾಡಿ ಅವರು ಇನಿ ಪ್ರತಿ ಒಂಜಿ ಇಲ್ಲದ ಜಾಲ್ಡು ಇರ್ನ ಕಂಡನೆನ ಪುನಃ ನಾದೋಡು ಅಂಚ ಅವರು ನಂಡ ಈರ್ ದಾದ ಮಲ್ಪೆರಡಿಲ್ಲಾರು ಓ ಯಾರಡಿಲ್ಲ ಎಂಕಿನಿ ಸ್ಟೇಜ್ ತಿಕ್ಕಿನೆಂದು ಎನ್ನ ಪುಣ್ಯ ಎಂದು ಪನಡು ಇಡೀ ಊರುಗುಂಡತಿ ಎನ್ನ ಕಂಡನ ಪುನಃ ತೋಜಿನ ಮಲೆಜಿ ಯಾನ್ ಟಿವಿ ತೋಜೋಡು ಈರ್ ಫುಲ್ಲು ತೋಜುವಾರ ದಯ ಪನ್ನಗ ಈರ್ ಎಂಕ್ಲೆ ಹೆಲ್ಪ್ ಮಾಡ್ತಾರ ನಾಡು ಈರ್ ಒವ್ವೇ ಶಾರ್ಟ್ ಗಳ ರೆಡಿ ಪೋಡು ಎಂಕ್ಲೆ ಒಂಜಿ ಏತ್ ಲಾಕಿದ ಒಂದು ಸೀರಿಯಲ್ ಬೋರ್ಡ್ ಬನ್ನಗ ಐತ ಬಗ್ಗೆ ಇರಿಗೆ ಪಂಡದು ಬಂದೆ ಈರೆ ಗೊತ್ತಾಪುನ ಎಂಕ್ಲು ಬನ್ನಗ ಸರಿ ಮೇಡಮ್ ಇತ್ತ ಎಂಜಿನ ಬನ್ನಗ ಈರ್ನ ಒಂದು ಎಂಚಿನ ಈರ್ ಎಟ್ಟೆ ಪರ್ಫಾರ್ಮೆನ್ಸ್ ಮಾಡ್ಪೋಡು ಗೊತ್ತಾಡತಿ ಈರ್ನ ಕಂಡನೆ ಪುನಃ ನಾಲ್ ಇಲ್ಲಿ ಗೊತ್ತಾವಡು ಪುನಃ ಟೇಸ್ಟ್ ಅವ್ರ ನಂಡ ಪುನಃ ಕರ್ಚೋಡು ಮೇನ್ ವಿಷಯ ಮನಗ ಎಂಗ್ಲ ಶಾರ್ಟ್ ಮನಗ ಇರು ಆಮೇಲೆ ತಟ್ಟೆದಲ್ಪದ್ ಬರ್ರೆ ಕ್ಯಾಮರಾದಾರ್ ಬೈದಿರಿ ಅಲ್ಲಿ ಕ್ಯಾಮರಾದಲ್ಲಿ ಪೊಲ್ಲೆ ಗೊತ್ತಾಡತಿ ಇರು ತಟ್ಟೆದಲ್ಲಿ ಬರ್ದು ಬಾರಿ ಶೋಕದೊಂಜಿ ಎಟ್ಟೆ ಎಗ್ಲೆ ಗುಂದೆನ್ ಕೊಡು ಶಾರ್ಟ್ ಕೊಡು ಗೊತ್ತಾಗಿ ಎಕ್ಸ್ಕ್ಯೂಸ್ ಮೀ ಫೀಲಿಂಗ್ ಮೇಡಮ್ ಒಂಜಿ ಕ್ವಶನ್ ಇರಂತುನಗ ಈರ ಕಂಡನ ಗೆನ್ಪಂದೆ ಲೆಕ್ಕ ತೋಜುಂಡತ್ತೆ ಕಾರಣ ತಾನೆ ಮೇಡಮ್ ಆರ್ ಗೆನ್ಪುನ ಎಂಚಿನ ಬೇಲೆ ದಾದ ಮಲ್ತಿರಡು ಅವು ಪಂಡ್ರೆ ಬಲ್ಲಿ ಮೇಡಮ್ ತುಲೆ ಒಂಜಲ್ಲ ಇಜ್ಜ ಮುಲು ಬೇಲೆ ಅವ್ವೆ ಬೇಲೆ ಬೇಲೆ ಬಾಕಿ ದಕ್ಕಲು ಮಲ್ಪೋಡು ಕಂಡ ಕಂಡ ಒಂದು ಟೀಮ್ ವರ್ಕ್ ರಡ್ಡು ಕೈಲ ತಾಟಿ ಬೊಟ್ಟನ ಮಾತ್ರ ತಾಟಿ ಹಾಪಿನಿ ಗೊತ್ತುಂಡಿ ಮೇರ್ಲ ಆಯ್ತು ಉಳ್ಳೇರು ಬಣ್ಣದು ಮೇಡಮ್ ಇತ್ತ ಈತ್ ಸೋಕದ ಎಪಿಸೋಡ್ ಎಂಕ್ಲೆ ಕೊರಡು ಅವೇನು ತೂದು ಇಡೀ ಜನಕುಲು ಕನ ನೀರು ತೆಪ್ಪೋಡು ಆ ಪೊಂಜ ಒಂಜಿ ಪುನತ್ತಡೆ ಬತ್ತದು ಒಂಜಿ ಆ ಒಂಜಿ ಕಂಡನ ನಡೆ ಬತ್ತದು ಎಂಚಿನ ಪರ್ಫಾರ್ಮೆನ್ಸ್ ಮಾಡ್ದು ಬಣ್ಣದು ರೆಡಿ ಇಲ್ಲ ಮೇಡಮ್ ರೆಡಿ ನಿಗಾಟತೆ ರೆಡಿ ಒಂಜಿ ನಿಮಿಷ ತೀಡ್ ಬರ್ಪತಿ ತೀಡ್ ಬರ್ಬಾರ ಒಂಜಿ ನಿಮಿಷ ಪದರಾಡು ಕೆಡುಂಡು ಒಂಜಿ ನೇರಿ ಉಂಡು ದೆಪ್ಪು ಟಚಪ್ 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 ಓಕೆ ಓಕೆ ಪಚಕಾಂಡ್ ನಮ್ಮ ಕ್ಯಾಮರಾದಾಯ ಪುನಃ ಪ್ರೇಮುಡು ಏರ್ ಮಾತ ಗೊತ್ತುಂಡ ಪುನಃ ತಗೊಡೈತಿ ಪುನಃ ತಮ್ಮ ಪ್ರೇಮದ ಸುತ್ತಿದೆ ತೊಂದುಲ್ಲೆ ಆ ನಿರಾಕಾರತ ಪ್ರೇಮ ಅಂತ ಒಂದುಲ್ಲೆ ಮರಲ್ಲ ಮೇಡಮ್ ಆ ತಡ್ಡೆ ತಡೆ ಪೋಡು ತಡ್ಡೆ ತಲ್ತಿರ್ದೆ ಸೂಪರ್ ಶಾರ್ಟ್ ಗೋಡು ಮೇಡಮ್ ರೆಡಿ ರೆಡಿ ಬೋಲೆ ಮೇಡಮ್ ಬೋಲೆ ಆಮೇಲೆ ಬೋಲೆ ನಮ್ಮ ಪೂರ ರೆಡಿ ಮಾಡ್ತಾ ನಮ್ಮ ಓ ಲೈಟ್ ಬಾಯ್ ಪೂರ ಸಮ ತುದಾ ಇರ್ತಾ ಓಕೆ ಲ್ಯಾಪ್ಟಾಪ್ ರೆಡಿ ಆಯ್ತಾ ಓಕೆ ಮೇಡಮ್ ರೆಡಿ ರೆಡಿ ಓಕೆ ತಾ ರೋಲ್ ಕ್ಯಾಮೆರಾ ಆಕ್ಷನ್ ಎಂಜಿನ ಪೊಂಜೋ ಲುಂಗಿದು ತೊಂದು ನನ್ನವೇ ಎಂಜಿನ ಚೆನ್ನೈ ಎಕ್ಸ್ಪ್ರೆಸ್ ಅವನು ನಮ್ಮೂಲು ಆ ಪೊಂಜೋ ಸೀರದು ತೊಂದು ನಾನು ಲುಂಗಿ ಡ್ಯಾನ್ಸ್ ಶುರುವಾಡ ಕರ್ಮದೇನ ಅಜ್ಜನ ನೀನ್ ತಿರ್ತು ಬಿಡೋಡಿ ಈರ್ ಬುಡ್ಜರ್ನ ಬಾಕಿ ದಕ್ಕಲ್ ಬುಡ್ಪೇರು ತಾತ ಜುವಾ ಬಲೆ ಇಲ್ಸಿ ಮೇಡಮ್ ನೆಟ್ ಈರ್ನ ದಾಲ ತಪ್ಪಿಸಿ ಮಿಸ್ಟೇಕ್ ಮಾತ್ ಎಂಕ್ಲಾನೆ ಇತ್ತದಾದ ಗೊತ್ತುಂಡೆ ಈರ್ನ ಎಕ್ಸ್ಪ್ರೆಷನ್ ಮೇನ್ ಒಂಜಿ ಕೆಪ್ಟನ್ಗೆ ದೀಂಡ ದಾನೆ ಅವಲೆಗ್ ಎಕ್ಸ್ಪೋಸ್ ಏನಾರ್ದು ಖಂಡಿತ ಸಾಧ್ಯ ಕೂಟುದೆಂತದು ಯಾಕೆ ಪೋಡ ಮಾರಿಯದಿ ಕೆಟ್ಟಿನಾಲೆ ಒಂದು ಮಾತೇನಾರ್ದು ತೀರು ಅಣಬೆ ಅವಾಪುಜೆ ಕುಟುಂಬ ನೆರ್ಪೇರು ಮೇಡಮ್ ಅವು ಕುಂಟು ಕುರ್ತದ ಹೋಪಿನ ಹತ್ತು ಮೇಡಮ್ ಇರ್ನ ಎಕ್ಸ್ಪ್ರೆಷನ್ ಪಂಡ ಇರ್ನ ಮೋನದ ಭಾವನೆಲು ಗೊತ್ತಾವ್ರು ಮಾಡ್ತದೆ ಒಂಚೂರು ಪಂಡು ಕೊರು ಏನ್ ಚಂದ ಪಂಡು ಕೊರು ಮೇಡಮ್ ಇತ್ತೆ ಯಾನ್ ಮಲ್ತಿಲೆಕ್ಕನೆ ಇರ್ ಮಲ್ತಾರ ಲಾಲ್ ಧ್ವಜಪಾಲು ಸರಿ ಎಂಜಿನ ಪುನಃ ಎದುರು ನಿನ್ನ ಫ್ಯಾಷನ್ ಶೋ ಅಂದ ಆರ ಪೊಂಜೋ ಪುನಃ ಇದು ಕಣ್ಣ ನಾನು ಜೇಪುನಾದ ಫ್ಯಾಷನ್ ಶೋ ಮಾಡ್ಕೊಡಂದ ಎಕ್ಸ್ಪ್ರೆಷನ್ ಎಕ್ಸ್ಪ್ರೆಸ್ ಹತ್ತಂದು ಸರ್ವಿಸ್ ಬಲೈ ಪೊಣ್ಣು ಶೋಕು ಮಲ್ತೋಲು ಆಲ ಮಲ್ತಾರ ನನ್ನ ಎಂಕಲ ಟಿವಿ ಹಾಲ್ ಅವು ಎಲ್ಲ ಗುಂಪಿನಾಗ ನೀರ್ವೇರು ಮೇಡಮ್ ಅಂಚತ್ ಮೇಡಮ್ ಈ ರೇಂಜ್ ಹೋದ್ರೆ ಸ್ಲೋ ಮೋಷನ್ ಆಮೇಲೆ ಜಿಡೆ ಬರೋಡು ಕಂಡ ನಡೆ ಅಯ್ಯೋ ಲೂಸ್ ಮೋಷನ್ ತಿನ್ನೋದು ಖಂಡಿತ ಸಾಧ್ಯ ಇಜ್ಜಿ ಲೂಸ್ ಮೋಷನ್ ಹತ್ತು ಮೇಡಮ್ ಮೆಲ್ಲ ಬರಿಯರೆ ಓ ಮೆಲ್ಲ ಇರಿಗೆ ಕಡೆ ಪಂಡ್ರದಾನೆ ಅತ್ತಿಗೆ ತಾನೆ ಗೊತ್ತು ದಾನ ಪೂರ ರೆಡಿ ಅಲ್ಲ ಬೇ ಪೂರ ರೆಡಿ ಆತರ ಪೂರ ಅಲ್ಲ ಐತ ಕರೆಕ್ಟ್ ಎಡ್ಡೆ ಶಾರ್ಟ್ ಬೋರ್ಡ್ ನಂಕ್ ಇಡೀ ತೂಪಿನಾಗಲೇ ಖುಷಿ ಆವಡು ಮೇಡಮ್ ರೆಡಿ ಆತೆ ರೆಡಿ ಓಕೆ ಸ್ಟಾರ್ಟ್ ಕ್ಯಾಮೆರಾ ಆಕ್ಷನ್ ಮೇಡಮ್ ನಮಸ್ಕಾರ ನಮಸ್ತೆ ಒಂದು ದಾದಿ ಬಯ್ಯ ಮಲ್ಲಿಗೆ ನಾಟಕ ತೂತರಿ ಅಂದ್ ಆಯ್ತಾ ಕುಲೆ ಈರ್ ತೀರ್ಬೋತಾರ ಎಂಚಿನ ಕಲಸದ ಮೋಯಿನಿ ಇರಂದಿ ಮರ್ಲೇರ್ಲಕ ಇರ್ನ ಕಂಡನಿ ತೀರ್ಬೋತೀನಿ ಈರ್ ಓಡೆ ಕುಲೆ ಹಾಪಿನಿ
ಹೆಚ್ಚು ಕರ್ಮ ಏನಾಡ್ತಾ ಒಂದು ಅಪ್ಪ ಈರ್ ಮನ್ಪಲ್ ಉಂಟುಲಪ್ಪ ಅಣ್ಣ ನಿಕ್ಲೈತೆ ದಾದ ಬೋಡು ಅವೇ ಸ್ಲೋ ಮೋಷನ್ ಬಾಡತ್ತ ಯಾ ಮಲ್ತೋಜ ಅಯ್ಯೋ ಮೇರೆ ಗೊತ್ತಿತ್ತಂದ ಉನ್ನತ ಮಗೆ ಉಂಟಲ್ಲ ಉನ್ನತ ಕ್ಯಾಮರಾದಯ ಶಾರ್ಟ್ ದೆ ಪವ ಓಕೆ ರೆಡಿ ರೆಡಿ ನಿನ್ನ ಅಮ್ಮೇರ ಕಾಡ್ತೀನಿ ಬೇ ಹೆಂಗ ಕರ್ಮ ನಿನ್ನ ಓಕೆ ಲಾಯ್ಕಾಯ್ತು ಜಾ ಹೆಂಗಿನ ದೇವಿ ಮಾತು ಮೇಲೆ ಸಿಂಹ ಮಾಡ್ದಾನೆ ಅನ್ನವೇ ಭಯ ಕುಂತ್ಯ ಬರಿ ಕುಂತ್ಯ ಭಯ ಲಾಯ್ಕಾಯ್ತು ಸಮಾತ ಪೋ ಮೇಡಮ್ ಯಾನ್ ಪನ್ಪಿನ ಕೇಳಿನ ಮೇಡಮ್ ಮಿತ್ತ ಇರಿಂದ ಯಾನ್ ಪನ್ಪೇರಿಗೆ ಇದಕ್ಕೆ ಕೆಲವು ಡೈಲಾಗ್ ಕೊರ್ಪೆ ಹರ ಹರ ಶಿವ ಶಿವ ಪನೊಂದು ಅಯ್ಯೋ ಏನಂತ ಆಗ ನಿಕ್ಕಲು ಬಂಗದೆ ಪೋರಿ ಎಂಕ್ ಗಾಳಿ ಬಾಡ್ಲಿ ಚೂರು ಹೌದು ಗಾಳಿ ಪಾಡಿದ ಈ ದಾಯ ಉಂಟು ಮಲ್ಮೂತ್ರ ನನ್ನ ಮಲ್ಹೋತ್ರ ಹೋ ಗಾಳಿ ಪಾಡಿ ಅಣ್ಣ ಫಸ್ಟ್ ಕೊಂಚೂರು ಪುನಃ ಗಾಳಿ ಬಾಡ್ಲಿ ದಾಯ ಅಲ್ಲ ಪುನಃ ಬಂದು ಕೇಳಿದ್ರಿ ಆಪಿನಿ ಮಲಮೂತ್ರ ಪುನಃ ಗಾಳಿ ಬಾಡು ಪ್ರಿಯ ವೀಕ್ಷಕರೇ ನಂಗೆ ಈತ ಬರ್ತು ದಾದ ಗೊತ್ತಾಡ ಪನ್ನಾಗ ಪುನಕ್ಕು ದಾಲಜ್ಜಿ ಪೋಕುರಿ ಗಲಟೆ ದೊಂಬಿ ಗಲಟೆ ಊಲಜ್ಜಿ ದಯ ಪನ್ನಾಗ ಅವು ಪುನಃ ಇವಾಗ ಆಕೆ ಕಿನ್ಕಂಡಲ ಆಕೆ ಎಚ್ಚರಿಕೆ ಅಪ್ಪಜಿ ಪುನಕ್ಕು ಆಕೆ ಹೇಳಿದ ಸಂಗಾತಿ ಏರು ಗೊತ್ತುಂಡೆ ಉಮಿಲ್ಲ ಕೇಳಿಂಜಿಲ್ಲ ದಾದೆ ಪುನಃ ಕುಟ್ಟಿವಾಡ್ನ ಪುನಃ ಕಪ್ಪ ಅಂದುಂಡು ದುಂಬೆ ಕಪ್ಪೆ ಪುನಃ ಕಪ್ಪ ಅವ್ರು ನನ್ನ ಎಡ್ಡೆ ಕ್ಯಾಮರಾ ಲಾಯ್ಕ್ ಬರೋಡು ಅಂಚದ ಟಚ್ ಅಪ್ ಮಾಡು 20 ನಂಬರ್ ಟಚ್ ಅಪ್ ಕೇಕ್ ಮಾಡು ಅವು ಆಯ್ ಕೂಡ್ಲೆ ಅವೇ ಸ್ಪಂಜಿನ ಮೇಡಮ್ ಮುಟ್ಟವ ನಡಮ್ ನಾವು ಕೇರಳದ ಭೂತೋಗ್ ಮೇಕಪ್ ಮಲ್ಪುನ ಅವ ಅಲ್ನ ತಪ್ಪತ್ತ ಅಲ್ಪ ಕೊಡ್ಡಿ ಗುಲ್ತಿ ಪೊನ್ನೆ ಚಾರಿದ ಲ್ಯಾಪ್ಟಾಪ್ ಒಂದು ಜಂಬುಲಿಂಗೆ ನಿನ್ನ ತಿಗಲ್ಲ ಆಟನ ಓಲಾಲ್ ನಾಟಕದ ಲೆತ್ತೊಂಬಾಯ್ತಿ ನೀನು ಅರ್ಜೆಂಟ್ ಡೈರೆಕ್ಟರ್ ಗುಂಗೂರು ಜಲ್ದ ಮಂಡೇರಿ ಪುನಃ ಟಚ್ ಕೂಡಲೇ ಪುನಃ ದಪ್ಪಲ್ಯಾ ನಿನ್ನ ಅಮ್ಮೆ ರೈಸ್ ಹೊಡ ಬರ್ಚಮೆ ರೈಸ್ ಹೊಡೆ 21 ನಂಬರ್ ಕೇಕ್ ಬಾರ್ತಾರೆ ಒಂದೇ ಸಮಯ ಒರಿ ಆಡ್ಬೇಕ ದೆಪ್ಪುನೇವ ಆರು ಬೆಳಗುನೇರ್ ತುಂಬು ನಮನೋರ ಬೆಳಗಾಡವ ಪಚಕಾಂಡ್ ಪಚಕತ್ಯವ ಪಚಪ್ಯವ ಟಚಪ್ ಓಕೆ ಮೇಡಮ್ ಇಡಬಳಿ ಇತ್ತೆ ಇರು ಶಿವ ಶಿವ ಹರ ಹರ ಪಂಪಿನ ಡೈಲಾಗ್ ಪನೊಂದು ಆ ಕೆಮರತ್ತು ಒಂದು ಬರೋಡು ಅವೇನ್ ತೂಯಿ ನಾಕು ಇಡೀ ಆಡಿಯನ್ಸ್ ಎಂಕ್ಲೆಗೆಲ್ಲ ತಾಟಿ ಬಟ್ಟೋಡು ಗೊತ್ತಾಂಡಿ ರೆಡಿ ಇಲ್ಲರ ಮೇಡಮ್ ರೆಡಿ ಓಕೆ ತಾ ನಮ್ಮ ಕ್ಯಾಮರಾದಕ್ಲೆ ಇತ್ತೆ ಎಡ್ಡೆ ಶಾರ್ಟ್ ಕರೆಕ್ಟ್ ಉಂಡು ಗೊತ್ತಾಣತ ಕ್ಲೀನ್ ದೆಪ್ಪಲೆ ಮೇಡಮ್ ಗ್ಲಿಸರಿನ್ ಗ್ಲಿಸರಿನ್ ಬೋಡೆ ಒಂಜಿ ಗ್ಲಾಸ್ ಇರ್ತ ಒಂಜಿ ಬೊಟ್ಟಲ ಬಡ್ಚಿ ದಾದಿ ಗಂಗಸರ ರೆಡಿ ಆಲೆ ಓಕೆ ತಾ ರೋಲ್ ಕ್ಯಾಮರಾ ಆಕ್ಷನ್ ಶಿವ ಶಿವಾರಾರ ಈರು ತೆಲ್ತೊಂದು ಡೈಲಾಗ್ ಅತ್ತಿ ಇಲ್ಲ ಕಂಡನಿ ಮೂಲ ಜಯಿದ್ದೀನಿ ಈರು ಬುಲ್ತೊಂದು ಡೈಲಾಗ್ ಬಂದ್ರೆ ಉಳಿಪರಂಡು ಎಂಕ ಕಂಟ್ರೋಲ್ ಮಲ್ಪೆರ ಆಪುಜಿ ಅರೆ ದುಃಖ ಕಮ್ಮಿ ಅಣ್ಣ ಅರೆಗೆ ಏತು ಬುಲ್ತುನಲ್ಲ ಬುಲ್ಪರಣೆ ಬರ್ಪುಜಿ ಅಲ್ಲ ಹೊರ ಬುಲ್ತಿದ್ದಾರೆ ಎಂಕದ ನಿರಗರ್ತ ನೀಲ ಅನ್ನದು ಒಂದು ಕಲ್ಲು ತಾತಿನಿ ಎಂಚಿನ ಬೊಬ್ಬೆ ಅಪ್ಪೆಲ ಅಂದ ನಿರಕರ್ತ ಎಂಚುಲ್ಲಿರು ಇಮ್ಮೆನ್ ತೂದಾರಿನ್ ತೂಡ್ ಬಿಟ್ಟು ಜೆರಾಕ್ಸ್ ಕಾಪಿ ಇಂದಿ ಇರೆಗೊಂಜಿ ವಿಷಯ ಗೊತ್ತುಂಡಿ ಈಜಿ ಬನ್ಲೆ ಊರ್ದ ನಾಯಿಲು ಜವನಿರುಲ್ಲರತಿ ಎಂಕ ಮಕ್ಕರ್ ಮಲ್ಪುನಿ ಹೌದಾ ಈಗಿ ಮೇಡಮ್ ದಾದಿ ಗೊತ್ತುಂಡಿ ಇಂಬೆ ಉಂಡತಿ ಇಂಬೇರ್ನ ಮಗೆ ಅತ್ತಿಗೆ ಮಗ ಏರ್ನಾಗೆ ನೀಲೇ ನನ್ನ ಮಗೆಗೆ ಮಕ್ಕಳಿಗೆ ಪಾಡೊಚ್ಚ ಕೊತ್ತಲಿ ಗಿಡು ಈಚ ಪನ್ನಗುಂಡತಿ ಎಂಕು ಒಲ್ತು ತೊಡಗನ್ ಬಂದಿಜ್ಜಿ ತಾಯಿ ಮೇಡಮ್ ಸತ್ಯ ಬನ್ನಗ ಕೆಟ್ಟು ಮೇಡಮ್ ಗೊತ್ತಾಡಿತ್ತ ಇರ್ನ ಎಂಜಿನ ಬಂಗ ಅಂದಜಾಡು ಮುಲ್ತ ಸಿಚುವೇಶನ್ ಅಂದಜಾಡು ಈ ನಮ್ಮ ನೆನಿಕುಲು ರಾಪಟ ಪೋಡು ನಂದ ಸಂಗತಿ ಬೇತೇನೆ ಮೇಡಮ್ ಇತ್ತೊಂದು ಕೆಲಸ ಮಾಡ್ಲಿ ಇತ್ತೆ ಒಂದು ಇರ್ನ ಕಂಡನಿ ತೀರ್ಬೋತಿನ ಅತ್ತೆ ಒಂದು ನಿರಕರ್ತ ನೀಲ ಎಣ್ಣೆ ತೀರ್ಬೋತೀನಿ ಅಯ್ಯೋ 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 ಮೇಡಮ್ ಆತರ ಬೈದನ ಲ್ಯಾಪ್ಟಾಪ್ ಮರ್ಯಾದೆ ತೋರ್ತಾ ಇಟ್ಟೆ ಫೀಲಿಂಗ್ ಬಾರ್ದು ಭಾರಿ ಸೂಪರ್ ಮಾಡ್ತಾರೆ ಮೇಡಮ್ ಎಟ್ಟೆ ನನ್ನ ಹೆಂಗ್ ಕೂಡ ಶಾರ್ಟ್ ಮಲ್ಪ ಪ್ರಿಯ ವೀಕ್ಷಕರೇ ನನ್ನ ನಮ್ಮ ತುಂಬದ ಹೆಜ್ಜೆ ಎಂಜಿನ ಬಣ್ಣಗ ಆಕೇರಿದ ಎಂಜಿನ ಬಣ್ಣಗ ಪುನಃ ಮೀ ಭವನ ಬಂದಲೇ ಹೊರ ಪುನಃ ಮೀ ಪಾಡ ಜಬಾಡಿತ್ತೀರಿ ಆಂಡ ನಿಖಿಲೆಗೆ ಬೋಡಾದು ಪುನಃ ಕೂಡ ಮೀ ಪಾರ ಎಂಕುಲ್ಲೆ ತಂಪೋಪ ಪುನಃ ಮೀ ಇನಿ ಮುಟ್ಟ ಏರ್ಲ ತೊಜ ಪತ್ಕೇರಿ ಪುನಃ ಮೀ ಭವನ ಎಂಕುಲ್ ತೊಜಪ ಒಂದಲ್ಲ ಪುನಃ ಮೀ ಪನಗ ಎಂಚಿನ ಕುಂಟಿಚ್ಚಿಂದು ಪೂರ ಎಂಕುಲ್ ನಿಖಿಲೆ ತೊಜಪವ ಲೈವ್ ಟು ಪುನಃ ನಿನ್ನ ಅಮ್ಮೇರನ್ನು ಮೀಪಾವೆ ಓ ಅಲಮೆ ಮೇರ್ ಬಾತಿರ್ನು ಅಲಮೆ ನಿನ್ನ ಅಮ್ಮೇರು ಜೀವಡುಲ್ಲಿರ್ಬೆ ಕಾಲಿ ತಿರ್ತು ಬೂರ್ದು ಮತಿ ಕೆಟ್ಟಿದಿನ ಏನನ್ನು ಪುನಃ ಮಲ್ತಾರು
ಬಾರಿ ಎಡ್ಡೆ ಸಂಸಾರ ಎನ್ನ ವೈಟ್ ಕಮ್ಮಿ ಮಲ್ದೆ ನಿಕ್ಲೆಗ್ ಎನ್ನ ಬೊಡದಿ ಜೋಕುಲು ದೇವೆರಿಂದೆನ್ನಿಯೇ ಜೀವಡುಪ್ಪುನಗ ವಾ ವಾ ವೇಷ ಕಟ್ಟಿಯೇ ಏರೆಗಾದು ನಿಕ್ಲೆಗಾದು ಯಾನು ಸೈತುಂಡ ಜಾಲಿ ನಿಕ್ಲೆಗಾತ ವಾನ ಮುನೆದ ಮಾಧ್ಯಮದ ಕುಲನ್ನ ನಿಕುಲು ಜನಕುಲು ತೂಪೇರು ಬಂಡದು ಪುನಲ ದೊದೆ ಪವಾರ ನಿಕುಲು ನಿಕ್ಲೆಗ್ ಪುನಲ ಹಾಪುಡು ಎಂಡೋ ಸ್ವಲ್ಪ ಬರೆಯಲ್ ದಿನಕುಲು ಏತೋ ಜನ ಉಲ್ಲೇರು ಅಟೆ ನಿಕಲ್ನ ಕ್ಯಾಮರಾ ಕೊನೋಲೆ ಅಕ್ಲೆಗ್ ಐದು ಉಪಕಾರ ಅಂಡಲಾವು ಓ ಸುಮಿತ ನಮ್ಮೆ ಅನ್ನು ಯಾ ನಿಕ್ಲೆಗ್ ಬುರ್ಚಂದಿನಾಯ ಎತ್ತಬೆ ಬುರ್ಚಂದಿನಾಯ ಎತ್ತ என்ன தப்பாடி கிர்போடி ஐயோ கிர்போடி என்ன இந்த டிவி தார யார் பாத்துச்சிரி ತೂಪೆ ಪದ್ಮನ ಲಕ್ಲಿ ಓಲ ಪದ್ಮನ ಕೊಂಚ ಆ ರೀತಿ ಪೂರ್ತಿ ಜೀವಡಿ ತಿರುತ್ತ ತೀರ್ಬೋಯಿ ಅಯ್ಯೋ ಅಯ್ಯೋ ದೇವನೇ ತಿನ್ನಬೆ ನಿನ್ನ ಪಪ್ಪ ತೀರ್ಬೋಯಿ ಬನ್ನಗ ಬರ್ತಲೆ ಪೂನಗ ಕತ್ತಲೆ ಜನ್ಮ ಜನ್ಮಗು ಇಂಚನೆ ಸಂಕಲೆ ಮಣ್ಣ ಆಪಿನ ಬದುಕಂಚಿರಗಳು ಈ ಪೊರ್ತುಕು ತಾದ ಮಲ್ಪೊರ್ದು ಗೊತ್ತುಂದತ್ತ ಹೊಡಿರಿ ಹಲಗಿ ಓಟೆ ಓಟಿರಿ ಅಲ್ಲಿಗಿ ಮಕ್ಕಳು ಹಾಕೊಂಡೊಂದು ಬಾಕಿ ಕಮೆಂಟ್ಸ್ ಗುಂತು ನೋಡ್ಚಿ ಪೋಯ್ ಕಟ್ಟಿಯ ಬೇಗ ಕಟ್ಟಿಯ ಒಡೆ ಬಾಪಿನಿ ಎಂಕ್ಲೆಗ ಅರ್ಥಾಂಡೆ ನಿಕ್ಲೆಗ ಅರ್ಥಾಡು ನನ್ನ ಏಪಲ ನಿಗಲ ಕೆಮ್ಮರ ಓ ಪುನತಿಲಗ ಪೋರ ಬಲ್ಲಿ ಐಕೆ ಈ ಪುನನು ನಿಕುಲ ತುಂಬೋದು ಎಲ್ಲೆರ್ದು ಒಕ್ಕೆ ಅನ್ ಬೇಲೆ ಬುಡ್ಪೆ ಅನ್ ಕುಂಗುರು ಜಲ್ದಾರೆ ಗ್ಯಾರಂಟಿ ಬನ್ಪೆ ಎಂಕ್ ಬರ್ತಿದ್ದ ಬತ್ತಿನ ಕರ್ಮ ಪುನಃ ತುಂಬುಗ ಬಲ పునలక్కాలే పునా మిపాలే పునలక్కాలే పునా మిపాలే పునలక్కాలే పాపా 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 వాట్ కామెడీ ವಾಟ್ ಕಾಮಿಡಿ ಉಡುಪಿದ ಅಷ್ಟಮಟ್ಟೊಟ್ಟು ಒಂಜಾಯನ ಶಿರೂರು ಮಠಾಧೀಶರು ಪರಮ ಪೂಜ್ಯ ಲಕ್ಷ್ಮೀವರ ತೀರ್ಥ ಸ್ವಾಮಿಗಳು ಬೈದರೆ ಬಲೆ ತೆಲಿಪಾಲೆ ಕುಸಲ್ದ ಪಂಥಗಾತ್ರ ಈ ಶಾಸ್ತ್ರದ ಊರುಗ್ ಬೈದಿನ ಅರೆಯನ್ನು ಮಾತ ಕಲಾಭಿಯನ ಮಾನ್ಯಲ ಪರವಾದ ಸಂಘಟಕರನ ಪರವಾದ ಮೋಕೆದ ಊಡಾಳ್ದೆ ಎದುಕೊನೊಂದು ಅವರ ಕಾರ ಮೊದಲಿಗೆ ಸಾರ ಸೊಲ್ಮೇಲೆ ಅರ್ಪಣೆ ಮಾಡ್ತಾರೆ ಉಮೇಶ್ ಯಾನೆ ಚೋಟು ಮಿಜರ್ ಮಕ್ಕಳ ಪ್ರದರ್ಶನ ಎಂಚಾಣಂದ ಅಲ್ಪಕೇನು ಐದು ಮುನಿಕಳ್ಳಗೇನು ಸೊಲ್ಮೇಲು ಎತ್ತ ಡಾಕ್ಟರ್ ಶಿವಶರಣ್ ಶೆಟ್ಟರ್ ಉಮೇಶ್ ಫ್ಯಾಂಟಾಸ್ಟಿಕ್ ಕಾನ್ಸೆಪ್ಟ್ ಒಂದು ಒಂಜಿ ಎನ್ನಲೆ ಕಡೆ ಪರ ಕಾನ್ಸೆಪ್ಟ್ ಪುನತ ಅವಡ ಟಿವಿದ ಅವಡ ಇಟ್ದಲ ಪೊಸತೆತ್ತಿಜಿ ಮಾತ್ರ ನಿಕಲ್ನ ಪ್ರೆಸೆಂಟೇಷನ್ ವಾಸ್ ಬ್ಯೂಟಿಫುಲ್ ಐಟ್ಲ ಆ ಚೇಂಜಸ್ ಕನಪಿನ ಈ ಅಪ್ಪನ ಸೈಡ್ ದಟ್ ಈ ಚೇಂಜಸ್ ಕನಪಿನ ಅವು ಪೂರ ಭಾರಿ ಶೋಕ ಮಾತ್ರ ಹರೀಶ್ನ ಎಕ್ಸ್ಪ್ರೆಷನ್ಲೆಸ್ ಟಾಕ್ ದಾಲ ಎಕ್ಸ್ಪ್ರೆಷನ್ ಇತ್ತಿಚ್ಚಿ ಲಕ್ಷ್ಮೀಶ್ ಹಸ್ ಡನ್ ವೆರಿ ವೆಲ್ ಲಕ್ಷ್ಮೀಶ್ನ ಪರ್ಫಾರ್ಮೆನ್ಸ್ ಇಸ್ ಬ್ಯೂಟಿಫುಲ್ ಓವರಾಲ್ ಪದ್ಮಿನಂಡ ಇಟ್ ವಾಸ್ ಎ ವೆರಿ ಗುಡ್ ಆ್ಯಕ್ಟ್ ಓವರಾಲ್ ಇಟ್ ವಾಸ್ ವೆರಿ ಎಂಟರ್ಟೈನಿಂಗ್ ಎವ್ರಿಬಡಿ ಲೈಕ್ ಇಟ್ ನಿಖಿಲ್ನ ಓದ್ಲಲ್ಲ ಒಂಚೂರು ಸ್ಲೋ ಪೋಂಡು ಒಂಚೂರು ವೀಕ್ ಆ್ಯಂಡ್ ಒಂಚೂರು ಬೋರ್ ಆ್ಯಂಡ್ ಪನ್ಪಿನ ಎತ್ತಜಿ 100% ಫುಲ್ ಪ್ಯಾಕೇಜ್ ವಾಸ್ ಎಂಟರ್ಟೈನಿಂಗ್ ಭಾರಿ ಶೋಕ ಅಂಡ್ ಯು ಹ್ಯಾವ್ ಲಿವ್ಡ್ ಅಪ್ ಟು ದ ಪೀಪಲ್ಸ್ ಎಕ್ಸ್ಪೆಕ್ಟೇಷನ್ ಉಮೇಶ್ನ ದಾದ ಪಂಡ ಊರುಡು ಜನಕುಲು ಅವಲ ಮಿಜಾರಡು ಜನಕುಲು ಜಾಸ್ತಿ ಎಕ್ಸ್ಪೆಕ್ಟ್ ಮಾಡ್ಬೇರು ಉಮೇಶ್ ಬತ್ತೆ ಪಂಡಿ ಗುಡ್ಲೆ ಇಂಕಲ್ 20 ನಿಮಿಷ ತೆಲ್ತೊಂದೇ ಅಂತ ಎಕ್ಸ್ಪೆಕ್ಟೇಷನ್ ಈರವು ಎಕ್ಸ್ಪೆಕ್ಟೇಷನ್ ಅಂದಿವಂದಾರ ಹ್ಯಾಟ್ಸ್ ಆಫ್ ಉಮೇಶ್ ಹ್ಯಾಟ್ಸ್ ಆಫ್ ಆಲ್ ದಿ ಬೆಸ್ಟ್ ವಿತ್ ಫೈನಲ್ಸ್ ಲಕ ಒಂದುಂಡು ಒಂಜಿ ಬೆಟರ್ ಒಂದುಂಡು ಆ್ಯಕ್ಚುಲಿ ಪ್ರತಿ ಆ್ಯಕ್ಟ್ ವಾಸ್ ಬೆಟರ್ of course Mijar the star continuous I think started the kadamutta telpadare it was very entertaining I think undu onji right again TV dakkalega avula that message is right dayapanda itta serious media de serious itta everything is an entertainment in even crime is an entertainment ಇತ್ತ ಕೆಲವಿಲ್ಲಡೋಲ್ಲೇರು ಅಕ್ಲಿಗೆ ರಾತ್ರಿ ಒಂದು 2 ಮರ್ಡರ್ ಒಂದು ರೇಪ್ದು ಒಂದು ಇದ್ರೆ ಅರ್ಪುಜಿ ಅವು ತೂಡೆ
ಸೊ ಅವು ಆ್ಯಕ್ಚುಲಿ ಚೇಂಜ್ ಆವಡು ಮೀಡಿಯಾ ಚೇಂಜ್ ಆವಡ ದಿಸ್ ಎ ಗುಡ್ ಮೆಸೇಜ್ ಫಾರ್ಲಾತನ ಎವ್ರಿಥಿಂಗ್ ಕುಟೊಂಜಿ ಒಂಜಿ ಗೊತ್ತಾಯ್ಜಿ ಅವು ಕೊರತೆ ಬಣ್ಣಗೆ ಇಟ್ಟು ತಿರ್ತಿತ್ತು ನಂಗೆ ಒಂಜಿ ದೇವಸ್ಥಾನ ಗಂಟೆ ಬಿಟ್ಟು ಅತ್ತ ಅವು ಹೆಂಗ್ ಗೊತ್ತಿಜಿ ಹೌದಾ ಬಲೆತಲ್ಲಿ ಸರ್ ಅವು ಮಾತೆ ಕೆಲವು ದೇವರ ಪ್ರಶಂಸದ ಉಮಿಲಿಗಳ ದೇವರ ದಯ ಬಡಿತಿನ ಅವಳು ಅವೇಸ ಉಂಡದ ಇಟ್ಸ್ ವೆರಿ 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 ಎಂಟರ್ಟೈನಿಂಗ್ ಕೀಪ್ ಇಟ್ ಅಪ್ ವಿಜಯಣ್ಣ ಎರೆಗೆಂಚಾಣ್ ಎಂಕ ಅನ್ನ ಚೂರು ಕಮ್ಮಿ ಎಡ್ಡಾಂಡ್ ಪನ್ನ ಮಕ್ಕಳು ಅರ್ಜೆಂಟ್ಲ ಒಂದೇ ಲೆವೆಲ್ ಪೋಂದಿತ್ತು ಜೋಕ್ಸ್ ಪನ್ನಗ ದ ಓವರಾಲ್ ಪರ್ಫಾರ್ಮೆನ್ಸ್ ವಾಸ್ ಗುಡ್ ಎಡ್ಡೆನ್ ಆತ ಪಂತಿಜನ್ ಮಾತ್ರ ಏನು ಪನ್ನಗ ವಾ ಟೀಮ್ಲ ಬರಡ್ ಮೂಲ 10 ಟೀಮ್ ಮಿತ್ತು ಬರಡ್ ಮತ್ತು ಉಮೇಶ್ನ ಒಂದು ಪರ್ಫಾರ್ಮೆನ್ಸ್ ಜನಗಳು ಉಂಟ್ಪೇರು ತೂವರೆ ಉಮೇಶ್ನ ಟೀಮ್ದ ಪರ್ಫಾರ್ಮೆನ್ಸ್ ಸೂಪಿದೆ ಮತ್ತು ಉಮೇಶ್ನ ಪರ್ಫಾರ್ಮೆನ್ಸ್ ಎಂಚ ಜನಗಳು ತೂಪೇರು ಅವನ ಫ್ಯಾಕ್ಟ್ ಪನ್ಪೇರು ಪ್ರಶಂಸ ಬಕ ಅವು ಟೀಮ್ ಮುಂದು ಟೀಮ್ ಮತ್ತು ಉಮೇಶ್ನ ಪರ್ಫಾರ್ಮೆನ್ಸ್ ಎಂಚಂದು ಇನ್ನ ಪುದರ್ ತೆಪ್ಪೇರು ಆ ಲೆವೆಲ್ದ ನೆಟ್ ಹೆಂಗೆ ಚೋದ್ಯಂಗೆ ಬೊಕ್ಕ ಬಾಕಿ ಪರ್ಫಾರ್ಮೆನ್ಸ್ ವಾಸ್ ವೆರಿ ಗುಡ್ ಫೈನಲ್ದ ಪರ್ಫಾರ್ಮೆನ್ಸ್ ಹೊಸ ಸ್ಕ್ರಿಪ್ಟ್ಲ ಎನ್ನೆಲ್ಲ ಕಡೆ ಶೂಟ್ ಆ್ಯಂಡ್ ಕೇಂದ್ರಜಿ ಡೈಲಾಗ್ ಡೆಲಿವರಿ ವಾಸ್ ಪರ್ಫೆಕ್ಟ್ ಇನ್ನು ಪಂಚಸ್ ಲೆತ್ತ ಎವ್ರಿಥಿಂಗ್ ವಾಸ್ ಗುಡ್ ಮತ್ತು ಯಾನು ಎಂದೆ ಇದಕ್ಕೆ ಒಂದು ತಿಂಗಳು ಟೈಮ್ ತಿಕ್ಕದನು ಇದು ನನ್ನ ನೆಡ್ದು ಎಡ್ಡೆ ಮಲ್ದೊಂದು ಏನು ಏನೊಂದಿಲ್ಲ ಇದನ್ನ ಗಾಳಿಪಟ್ಟದ ಒಂದು ಪರ್ಫಾರ್ಮೆನ್ಸ್ ಇರ್ತದೆ ಆ ಲೆವೆಲ್ದ ಪರ್ಫಾರ್ಮೆನ್ಸ್ ಹತ್ತೊಂದು ಅವು ಉಮೇಶ್ನ ಪರ್ಫಾರ್ಮೆನ್ಸ್ ಎನ್ನೆಲ್ಲ ಕೊಡಿ ಅಂಚೆ ಅದು ಯು ಮಸ್ಟ್ ಇಂಪ್ರೂವ್ ಆ್ಯಂಡ್ ಎಸ್ಪೆಷಲಿ ಯಾನ್ ಈರ್ನ ಪರ್ಫಾರ್ಮೆನ್ಸ್ ಮಸ್ತ್ ಉಮೇದು ಅಂತ ಅಂಚನೆ ನಿಜಾರ್ದಕ್ಕಿಲ್ಲ ನಮ್ಮ ನಿಜಾರ್ದ ಉಮೇಶ್ ಅಂತ ನಂಗೆ ಕೊಂಚ ಕಾನ್ಫಿಡೆನ್ಸ್ ನಮ್ಮ ಮಿಜಾರ್ದ ಕುಡ್ಲ ಪಕ್ಕ ಮಿಜಾರ್ದ ನೀರು ಪಡೆದ ಪಕ್ಕ ಕುಡ್ಲದ ಕುಲ್ಲ ಬಟ್ ಐ ಥಿಂಕ್ ಇದಕ್ಕೆ ಸ್ಕೋಪ್ ಮಸ್ತ್ ಉಂಡು ಸೊ ದಿಸ್ ವಾಸ್ ಅ ಗುಡ್ ಪರ್ಫಾರ್ಮೆನ್ಸ್ ಬಟ್ ಯಾನ್ ಹಿಡಿದು ನಸ್ತ ಮುಂಚೆ ಎಕ್ಸ್ಪೆಕ್ಟ್ ಮಲ್ದತ್ತೆ ಪಕ್ಕ ಟೀಮ್ದ ಕಲ್ಲ ಲಾಕಿ ಮಲ್ದಿರು ಏನು ನಮ್ಮ ಸಪುತ್ರದ ಪುತ್ರ ಹೆಂಚಿನಿ ಹರೀಶನ್ ಆರ್ನ ಒಂಚೂರು ರೋಲ್ ಒಂಚೂರು ಕಮ್ಮಿ ಇತ್ತು ಇದನ್ನು ಆರ್ನೆಸ್ಲ ಮಸ್ತ್ ಪಂಚಸ್ ಪ್ರಬಂಧ ಕಮ್ಮಿ ಇತ್ತು ಬಾಕಿ ಜನತ ರೆಡ್ ರೋಲ್ಸ್ ವೆರಿ ಗುಡ್ ಬಟ್ ಐ ಥಿಂಕ್ ಇಟ್ಸ್ ಓಕೆ ಆ್ಯಂಡ್ ಗುಡ್ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಬಂದಿನ ಒಂದು ಇನಿತ ಕುಸಲ್ದೆಗೆ ಒಂಜಿ ಕಟ್ಟಿಟ್ಟು ಕಲಾವಿದರು ಅತ್ತಂದಣ್ಣ ತೀರ್ಪುಗಾರರು ನಿರೂಪಕರು ನಿಕಲೆ ಮಾತಿರ್ಗಲ್ಲ ತೋಜುವರು ಅಣ್ಣ ನೆತ್ತ ಪಿರೌದ ಈ ಗೆಲ್ಮನದ ಪಿರೌಡು ಪಂಡೆ ಅಕಡೆ ಪಲ್ಲಕನೆ 45 ಲಕ್ಷ ಜನ ಲೋಕೋಡರ್ ಮತ್ತು ಓಡುಂದಂಡ ಐಕ್ ಸಹಕಾರ ಮಲ್ದಿಂಚಿತ್ತಿನ ಪ್ರಾಯೋಜಕರು ನಮ್ಮ ಒಟ್ಟುಗುಲೇರು ಸಹ ಪ್ರಾಯೋಜಕರುಲೇರು ಪಂಡ ಒತ್ತು ಸಹಕಾರ ಕೊಡ್ತಿನಕಲು ಅಕಲೆಗ್ಲ ಮವಲ್ಲಾಂಜಿ ಸೊಲ್ಮೆನೆ ಸಂದಾಗ ಐತ ಒಟ್ಟುಗು ತಂತ್ರಜ್ಞರು ಅವು ನಮ್ಮ ಟಿವಿದ ತಂತ್ರಜ್ಞರು ಪರೆ ಅವತ್ತಂದಂಡ ಡಿಜೆ ಶ್ಯಾಮ್ನ ಬಳಗದುಪ್ಪಲೆ ಅವರು ಅತ್ತಂದಂಡ ಶಾಮ್ಯನ ಮೇಲ್ತಟ್ಟದ ವ್ಯವಸ್ಥೆ ಮಲ್ದಿನಕಲು ಪರೆ ಐಟ್ಲ ವಿಶೇಷವಾದ ಶಾಸ್ತ್ರವು ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನದ ಜವಣೆರು ಪರೆಯವು ವಿಜಯಣ್ಣನ ಕಚೇರಿದ ಬದುಕೇರ್ನ ಕುಲು ಪರೆಯವು ಮಾತೆರೆಗ್ಲ ಒಂಜಿ ಸೊಲ್ಮೆ ಸಂದಾದ ಕಲಾಭಿಮಾನಿರ ನಿಕಲೆ ಸೊಲ್ಮೆ ಸಂದಾದ ಇನಿತ ಎಗೆರ್ದಾಗ ತಂದಲ್ಲ Bally, bally, scream and shout. It's our town, it's going down. Yakla kudla, you know what it is. Bally, bally, papa, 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 papa. Bally, bally,